18 ವರ್ಷ ఆయన ಮೂಲನಾಗ ಬ್ರಹ್ಮದೇವರನ್ನ ಚಿತ್ತನು ತೆನವರ್ಕೆಡ್ಡಿ ಒಂದು ಕುಲಕ್ಕೆ ಕುಲದೇವರ ನಿಧಿ ಬಂಟರು ಇನವುಲ್ಲ ಪುರುಷರು ಕಲಿಯುಗದ ಕಾಣಿಕ ಸತ್ಯರು ಬೇರ್ಮೇರ್ ಬೈದಿರ್ಲಿನ ಸುಡಿಯದ ಮಣಿತ ಧರ್ಮನು ತುಂಬತ್ತದಿ ಇಡೀ ರಾಜ್ಯಗೆ ಕೊರ್ದು ಇಡೀ ರಾಜ್ಯನೇ ಬಸಕಾತೊಂದು ಬತ್ತಿನ ದೈವ ಪಿಲ್ಚಂಡಿ ಬಂಟೆ ಪಂಚಮಾದಿ ಬಂಟರ ಒಲವನು ತುಂಬತ್ತದಿ ಒಂದು ಚೆನ್ನ ಪೂಜಾರ್ಲೆನ ಹಿರಿತನದ ಕುಲಕೋಟಿ ಕುಟುಂಬಡು ನಮ್ಮಿಂತಿತ್ತಿನ ಧರ್ಮ ಸತ್ಯ ಧರ್ಮ ದೈವ ಕಾಂತೇರ್ ಜುಮಾದಿಗ ರಾಜ್ಯ ಕೂಡಿಗಳ ಸಂಸಾರದ ತನು ಮಧ್ಯಡು ಪತ್ತೆಸಲು ಪೂಪಸದ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಮಲ್ಕೊಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೈವ ಕಾಂತೇರ್ ಜುಮಾದಿ ಬಂಟ ಕಾಲಡಿ ಧರ್ಮನೆ ಅಧರ್ಮನೆ ತರೆದೆರ್ತು ತಾಂಡವಾಡ್ನಂಚಿತ್ತಿನ ಪೊರ್ತು ದುರುಳ ಧೂಮ್ರಾಕ್ಷಸನ ಒದೆಕು ಓಡಾದು ಧೂಮೊಡೆ ಉದುಬೋಬತ್ತಂಡ ಧೂಮಾವತಿ ಬನ್ಪಿನ ಪುಣ್ಯ ಪುದರಿನೆ ಮಾಯಧಾರಣೆ ಮಲ್ಪೋಂಡ ಆ ಪೊರ್ತುದಗಳಿಗೆಡ ಆದಿನಾರಾಯಣ ದೇವೆರಡ ಪಂಡ ದೇವರೇ ಹೆಂಕ ಬಡವು ಬಾಜಲು ಪನ್ಪಿನಂತಿತ್ತಿನ ಪೊರ್ತು ಸಾವಿರ ಆನೆ ಕರ್ತೆರು ಸಾವಿರ ಒಂಟೆ ಕರ್ತೆರು ಸಾವಿರ ಕುದುರೆ ಕರ್ತೆರು ನಿಕ್ ಹಾರ ಕುರಿಯರು ಬಂದಿದ ಬಡವು ಬಾಯಿದ ಬಾಜಲು ತಗ್ಗದು ಬರ್ತದೆ ನನ್ನ ದಾನಿ ಉಂಡು ಪರಮಾತ್ಮ ಕೇನ್ನಂಚಿತ್ತಿನ ಪೊರ್ತು ಮಿತ್ತೆಯನ್ನ ಕುಬೇರನ್ನ ಕೆರೆ ಉಂಡು ನೀರಿನ ಬಚ್ಚವಡ ಮೀನು ಮಚ್ಚೊಂಕ್ಲೆನು ಅಲ್ಲೋಲ ಕಲ್ಲೋಲ ಮಲ್ಪಡ ಪಂಡೇರು ಆ ಪೊರ್ತುದಗಳಿಗೆನೆ ನೀರಿನೇ ಉರ್ತುದು ಬಚ್ಚವುಂಡ ಮೀನು ಮಚ್ಚಂಕ್ಲು ಅಲ್ಲೋಲ ಕಲ್ಲೋಲ ಆದುಕೊಂಡು ತಾವರೆನ್ನ ಪೂ ಬಾಡ್ದು ಪೋಪಿಂಚಿತ್ತಿನ ಪೊರ್ತು ದೇವರೇ ನನ್ನ ದಾನಿ ಉಂಡೊಂದು ಕೇನ್ನಂಚಿತ್ತಿನ ಪೊರ್ತು ಆದಿನಾರಾಯಣ ದೇವರೇ ತನ್ನ ಕಿಂಕನ ಬೆರಲನ್ನು ಗೆತ್ತು ಬಾಯಿಗೆ ದಿಪ್ಪಿನಂಚಿತ್ತಿನ ಪೊರ್ತು ಅರೆಗಳಿಗೆ ಆದಿನಾರಾಯಣ ದೇವರನ್ನ ರಕ್ತಪಾನ ಮಲ್ತೊಂಡ ಅರೆಗಳಿಗೆಡೆ ಆದಿನಾರಾಯಣ ದೇವರನ್ನೇ ತಟಸ್ಥ ಮಲ್ಪುಂಡ ಆ ಪೊರ್ತುದಗಳಿಗೆಡೆ ನನ್ನ ಮಿತ್ತ ಮೇಲ್ಮಂಡಲಡು ನಿನನು ದಿಂಡ ಒಂದು ತೀರ್ಥಭೂ ಮಂಡಲಗೆ ಜತ್ತು ಪೋಲ ಧರ್ಮ ದೈವ ಅದು ಮೆರೆ ಒಂದು ಬಲ್ಲ ಪಂಪಿನ ವಾಗ್ದಾನನು ಕೊರುಂಡೇರು ಮೂವೇರು ಮೂರ್ತಿಲ್ಲ ಮನನು ಮೆಚ್ಚವುಂಡ ಆಳುದ್ದ ತರೆ ಗೇಣುದ್ದ ಮಿರೆ ನಾಲಾಯಿ ನೀಡಿಯಡ ಗಾವುದೊಗೆ ಪಂಪಿನ ಕಟ್ಟಿನ ಪಡೆಪೊಂದು ಮಿತ್ತ ಮೇಲ್ಮಂಡಲನೆ ಪಿರಪಕ್ಕ ಬುಡಿಯ ತೀರ್ಥಭೂ ಮಂಡಲಗೆ ಜತ್ತು ಬತ್ತ ಬುಡಾಯ್ಡು ಜಂತ್ರೊಟ್ಟು ಪಡ್ಡಾಯ್ಡು ಪಡ್ರೆಸಾನ ಬಡಕಾಯ್ಡು ಸಾಂತೂರ ಚಾವಡಿ ತೆನ್ಕಾಯ್ಡು ಬೈಲಬುಡುನೆ ಮಾಯ ನಿರ್ಧಾರಗು ದಿಪ್ಪೊಂದು ಜಾಗ ತಾವುಡ್ದು ತಾವೇ ಮಾಯನೆ ಪ್ರಬಾಲುಗು ಬತ್ತುಂಡ ಸಾವಿರ ನಾಗಕಲ್ಲನೆ ಭೂಮಿಗೆ ತರ್ತ ಒಂಜಿ ನಾಗಕಲ್ಲಡು ಕೆಸರು ಕಲ್ಲು ಪಡ್ಪೊಂದು ಅಧಿಕಾರದ ಕಟ್ಟಡು ಕೊರ್ನಗ ಸಾರಾಜು ಮಾದಿ ಪನ್ಪುಂಡ ನನ್ನ ಆ ಪೊರ್ತು ತಪ್ಪುಂಚಿತ್ತಿನ ಕಾಲ ಬೊಲ್ಲೆ ಕಂದೊಡಿದ ಒರುವ ಹೊಂಡ ಗುತ್ತುಮಡ ಆಸ್ಥಾನುಗೆ ಪೊಗ್ಗೊಂಡ ಕತ್ತೇರಿ ಮಂಚೌಡಿ ತುಂಬಿಕೊಂಡ ಆ ಪೊರ್ತುದ ಗಳಿಗೆಡ ಕಾಂತೇರ್ ಜುಮಾದಿ ಪಂಪಿನ ಪುಣ್ಯ ಪುರಪುನೆ ಮಹಾಯ ಧಾರಣೆ ಮಲ್ಪೊಂದು ಜಾಗ ತಾವುಡ್ದು ತಾವೇ ಬತ್ತೊಂದು ವಾರಾಣಿ ಕಾಲಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನೆಡೆ ಪಂಚವರ್ಣದ ಈ ಭೂಮಿಡು ಉಂದೊಂದಿ ಕುಟುಂಬದ ತನುಮತ್ಯಡು ಊರಿಯರ ಉಂಗುಷ್ಟ ಅರದರ ಜಿಡ ಕಲೆನಿಲೆನು ಮೆರೆಪೊಂದು ಬೋದರ ಇನಿತಾತ ದಿನಕ್ಕೂ ನಂಬಿ ಸತ್ಯಲೇನು ತಾವುಡ್ದು ರಾಜಸ್ಥಾನುಗುಲೆತ್ತದ ಗಿಂಡದ ಪೇರು ಬಂಡಿದ ಬಲಿ ನೇಮ ಕೊರ್ದು ಹರ್ಷ ಬಿಟ್ಪೋಡೊಂದು ನಂಬಿ ಸಂಸಾರ ಆಸೆದೀರು ಒರುವಾರಡೆ ದೇವೆರಡು ಕಿನ್ನಿ ದೈವಡು ಮಲ್ಲ ಮೂಲಭೂತ ಮೈಸಂದಾಯೆ ರಾಜ್ಯದ ಗಡಜೊತ್ತೊಂಡೆ ಕೊನ್ನೆಂಚಿತ್ತಿನ ಒಂದಿಗಿಂಡ ಪೇರಡು ಮಾಯನೆ ಹರ್ಷ ಬುಡುಂಡೆ ಆ ಪೊರ್ತು ತಪ್ಪುಂಚಿತ್ತಿನ ಕಾಲ ಸಂಸಾರದ ಭಕ್ತಿದ ಸತ್ಯಲು ನಿಗುಲು ಒರುವಾರಡೆ ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರಡು ಅಹಂಕಾರದ ಬಲಿ ಗಗ್ಗಾರದ ನೇಮುಡು ಬತ್ತೊಂಡರು ಈ ಪೊರ್ತುದಗಳಿಗೆಡು ಅಗ್ನಿಡು ಬುಡ್ನಂಚಿತ್ತಿನ ಆ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಪೊಂದು ಜೋಗಧಾರಣೆಗೆ ಬರ್ಪಿಂಚಿತ್ತಿನ ಪೊರ್ತು ಕಾಂತೇರ್ ಜುಮಾದಿ ಕಾಲೊಡು ಈ ನಡೆಟ್ಟು ಹಿರಿಯರೆಗೂ ಕೊಡ್ತರು ವಾಕ್ಷ ವಾ ಪೊರ್ತೆ ಅವಡು ವಾ ವೇಲೆನೆ ಅವಡು ವಾ ಗಲಿಗೆನೆ ಅವಡು ಪತ್ತು ನಿಗಲು ಒಪ್ಪ ತಪ್ಪಾದು ಪತ್ತೆಸಲು ಭೂಪಸದು ಕಾಂತೇರ್ ಜುಮಾದಿ ಬಂಟ ಪನ್ಪಿನ ಪ್ರಾರ್ಥನೆನು ಮಲ್ತುಸಿ ಎರಡ ನಿಗಲ ಪ್ರಾರ್ಥನೆಗೂ ಮಾಯ ತೆಂಗುಜಿ ಮಾನವೆಚ್ಚಿಡು ಬರ್ಪೆ ಪತ್ತು ಕೂಡ್ದ ಪತ್ತೆಸಲು ಪುರ್ಪ ಬಸದ ಮಲಿನದಾಂತಿನ ಪ್ರಾರ್ಥನೆಗೂ ಮರಣದಾಂತಿನ ಮಾಯ ಕೆವಿ